ಹಾಯ್ ಮಾತಿರಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರು ಮಾತಿರ್ಲ ಯಾನ್ ಸೌಖ್ಯ ನಿಕ್ಕುಲ್ಲ ಸೌಖ್ಯ ಅಂದೆನ್ವೆ ಬೊಕ್ಕ ಏನ ಪಂಡ ಎಂಕಲ್ನ ಊರು ದೈನಿ ಜಾತ್ರೆ ಇನಿ ಪಂಡ ದೇವೇರ್ ಶಂಕರನಾರಾಯಣ ದೇವರನ ತೇರು ಅಂಚ ಅದೆಂಕುಲು ರಾತ್ರಿ 2 ಗಂಟೆ ಆತನ ಪೋನಾಗ ದೇವೇರ್ನ ತೇರು ಪೋತುಂಡ ಇಜ್ಜ ಪಂದು ಡೌಟ್ ಪೋಂದುಲ ಅದೇ ಪಂಡ ಒಂಚೂರು ಅಕಾರ ಮುಟ್ಟ ದೇವರನ ತೇರು ಪೋಪುಂಡು ಅಂಚ ಅದು ಪೋತುಂಡ ಅಂದು ಎಂಕುಲು ಅಂಚ ಎನ್ನೋ ಒಂದು ಪೋಂದುಲ ತೂವರೆ ಪೋನಾಗ ದೇವರನ ತೇರು ಇಜ್ಜಿಂಡಲ ಪೋತುಂಡು ಇತ್ತೆ ದೇವೇರ್ ತೇರು ಒಲ್ಪ ಉಂಡು ಅಂದು ತೂವೊಂದು ಪೋಂದುಲ ಅಂಚ ಅದು ನಿಕ್ಕುಲ ಬಲ್ಲೆ ನಿಕ್ಲೆಗ್ಲ ತೋಜ ಅಲ್ಪ ಪೂರ ಗ್ರ್ಯಾಂಡ್ ಅದು ಪೂರ ಡ್ಯಾನ್ಸ್ ಪೂರ ಒಪ್ಪುಂಡು ಡ್ಯಾನ್ಸ್ ಪಂಡ ಒಂದು ವಾದ್ಯ ಬ್ಯಾಂಡ್ ದೊಟ್ಟು ಪೂರ ಡ್ಯಾನ್ಸ್ ಪೂರ ಮತ್ತೊಂದು ಪೇರು ಅಂಚ ಇಂಕುಲು ಬನ್ನಾಗ ಒಂಚೂರು ಲೇಟ್ ಒಂಚೂರು ಬೇಗ ಬೈದನ ದೇವರನ ತೇರು ಪೂರ ತೂವರೆ ತಿಕ್ಕುದು ಅಂಡಲ್ಲ ಇತ್ತೆ ಗಮ್ಮತ್ತುಂಡು ಇತ್ತೆ ನಿಕ್ಲಡಪ್ಪನ ತೋಜಲ್ ತುಲೆ ಮೂಲು ಬತ್ತದುಂತು ದೇವೇರು ತುಲೆ ಇತ್ತೆ ಅಡ್ಡಪ್ಪನೆ ನಡ್ತೊಂಡು ಪೋಯಿ ತೇರು ದೊಟ್ಟಿಗೆ ನಡ್ತೊಂದು ಪಿರ ದೇವಸ್ಥಾನದ ಅಡ್ಡೆ ಮುಟ್ಟ ಪೋಯಿ ತುಕ ದೇವಸ್ಥಾನದಾಗ ಸ್ವಲ್ಪ ಮಸ್ತ್ ರಶ್ ಇತ್ತಂದು ದೇವಸ್ಥಾನದ ಅಡ್ಡೆ ಮುಟ್ಟ ಇಜ್ಜಿ ಮುಂತುಲೆ ಪೂರ ಗಾಡಿ ಪೂರ ಅಂತ ಅದೇನು ಮುಲ್ಪ ಏನ ಪೂರ ಆಪುಂಡು ನಿಕ್ಲೆ ತೋಜ ಬೆಲೆ
ಮಸ್ತ್ ಇರತ್ತೆ ದೇವರನ ತೇರು ಅಂಚನೆ ಎಂಕ್ಲು ಚರ್ಮುರಿಲ ಬೊಕ ಒಂಜಿ ಕಾರ್ನೆಟ್ ತಿಂದು ಈ ವಿಡಿಯೋನಿ ಯಾನ್ ಈಡೆಗೆ ಎಂಡ್ ಮಲ್ಪುವೆ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಅಂಚನೆ ಚಾನಲ್ಗೆ ಒಂಜಿ ಸಪೋರ್ಟ್ ಮಲ್ಪಲೆ ನನ್ನ ಎಂಕ್ಲು ಇಲ್ಲ ಪೋದು ಒನಸ್ ಮಲ್ಪರಡ್ಡು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಮಾದರ್ಲ ಬಾಯ್.